ನಿಕ್ಲು ಈತ್ ಪೋಡಿಂದಾಯಿ ಕೈಟ್ ದಕ್ಕೆರಪುಚ. ಹಾಯ್ ಗೈಸ್, ದಾದ ಗೊತ್ತುಂಡೆ ಇನಿ ಬೊಲ್ಪೊಲ್ಪುಗೆ ಮಂಗನಕುಲು ಬೈದ. ಮುಲ್ರಡ್ಡ್ ಗುಡ್ಡೆಡ್ ಕುಕ್ಕುದ ಮರ ಉಂಡು, ಐತ ಕುಕ್ಕುನ್ ಮಾತ ತಿನಿಯರೆ ಬೈದಿನಿ. ಮುಲ್ಪ ಫುಲ್ ಉಂಡತೆ ಮಂಗನಕುಲ್ನ ಕಾಟ. ಬೊಂಡಾದಿಪ್ಪಡು ಕುಕ್ಕು ಪೆಲಕಾಯಿ ಪೂರ ಮುಕ್ಕು ತಿಂದಿದ್ದು ಪೋಪುಂಡು. ಅಪ್ಪ ಬೆರಿ ಬತ್ತೊಂದುಲ್ಲೇರು. ಇಂಚಿ ಮೀನಿ ಬತ್ತಂಡ ಎಂಗ್ಲ ತೋಟಗ್ ಬರ್ಪುಂಡು, ಬತ್ತಂಡ ಬೊಂಡ ಪೂರ ತಿನ್ಪುಂಡು. ಐಕ್ ಅಂಚಿ ಬೇರಿ ಬತ್ತ ಐಟ್ ಉಂಡು ಕುಕ್ಕು ಪೂರ ಒಂದುಂಡು. ಅಲ್ಲ ಐಟ್ ಕುಕ್ಕುದ ಜೊಂಕಿಲಿಡ ಕುಲೊಂದುಂಡು. ಈ ಮಂಗನಕಲ್ನ ಕಾಟಾಗ ದಾದಾಂಡಲ ಸೊಲ್ಯೂಷನ್ ಇತ್ತಂಡ ಪಲ್ನೆ ನಿಕ್ಲೆಂಕ್. ಜಾಬಾ ಚೋಕುಡೆ ಕುಕ್ಕಿತ್ತಂಡ ಐಟ್ ಮಸ್ತ್ ಕುಕ್ಕು ತುಲಿ ಪರಂದು ಕುಕ್ಕು ಪೂರ ದೆತ್ತು ಪಾಡ್ಯ ಕಾಯಿಲ ಉಂಡು ನೆಟ್. ಪಟಾಕಿ ಬಿಡತ್ತೊಂದುಲ್ಲೇರು. ಅವು ಪುಡಾವುಜಿ ಚಲಂಗಿರ್ದ ನಾಂದು. ಅಬ್ಬು ಮಂಗೆ ತಿಂತಿನ ಕುಕ್ಕು ತಿನ್ನೋರ್ಚಿ ಮಾರೆ ಬೊಕ್ಕ ಮಂಗಲೆಕ ತರೆ ಕಿರುಂಬೋಡವು. ಪಟಾಕಿ ಪೂರ ಪೋಡಿಜವು. ಮಂಗೆರ್ಲೆನ್ ಬೆರಿ ಬತ್ತಾರೆ ಐಕ್ ದಾದಾಂಡಲೆ ವ್ಯವಸ್ಥೆ ಮನ್ಪುಲೆಕ ಒರಿಯನ್ ಓಟುಗುಂಟ ಹುಡುಗಿ. ನಿಕ್ಲು ಈತ್ ಪೋಡಿಂದಾಯಿ ಕೈಟ್ ದಕ್ಕೆರಪುಚ. ಆರ್ ಕೈಟ್ ದಾಯಿ ದಕ್ಕುಜೆರ್ ಗೊತ್ತುಂಡ. ಮುಲ್ಪೊಂತಿಕಡು ಏರ್ನಾನ ಕೈಟ್ ಗರ್ನಾಲ್ ಪುಡಾರ ಕೋಡೆ ಐಕ್ ಪೋಡಿಗೆಡ್ ಇನಿ ಪಟಾಕಿ ಡಾಪುಜೆರ್ ಕೈಟ್. ಐಕೆ ಹೆಂಗ್ ಗೊತ್ತಾಂಡು ಇಜ್ಜಿನ ಕೈಟ್ ದಕ್ಕಿದೇರು. ನಿಕ್ಲು ಈತ್ ಪೋಡಿಯರ ಅಲ್ಲಿ ಎಲ್ಲ ತೆಲಿಪೇರು ಯಾನ್ ದಕ್ಕೋಡ ಕೈಟ್. ಅವು ಪುಡವುಜಿ ಪಕ್ಕ ಆನಿ ದೀಪಾವಳಿ ಎಂಕ್ಲು ನಾನೊಂಜಿ ಜನ ದೀಪುನ ಎಡ್ಡೆ ಮುಲು. ಯಾ ಬೋಪೆಲ್ಲಾಡಿ ಎಂಕ್ ಬೇಲೆ ಉಂಡು.